Welcome back to my channel. ಎಂಚೆಲ್ಲರು ಬರಲ್ಲ ಓಕೆ ಅದೇ. ಇನಿ ನಮ್ಮ ಮುಲ್ಪ ಇತ್ತೆ ಅಡ್ಯಾರ್ಡುಲ್ಲ ಒಂಜಿ ವ್ಯೂ ಪಾಯಿಂಟ್ ಪೋವೊಂದುಲ್ಲ ಪೋತಿಜಾನ್ ಇನಿ ಪೋಡುತ್ತೆ ಪೋಡೊಂದುಲ್ಲೆ ರೂಟ್ ಪೂರ ಕರೆಕ್ಟ್ ದಾದಂದು ಗೊತ್ತಿಜ್ಜಿ ಮ್ಯಾಪ್ ಆಡ್ದು ಪೋವೊಂದುಲ್ಲ ಇತ್ತೆ. ಸೊ ಬೊಕ ವಿಶೇಷ ಪೂರ ಪನೊಡು ನಿಕುಲು ಕಮೆಂಟ್ ಪಾಡೊಡು. ಮತ್ತು ಅಡ್ಯಾರ್ ರೈಲ್ವೆ ಟ್ರ್ಯಾಕ್ ಉಂಡು ಮುಲ್ಪ ಆಡೆ ಮುಟ ಬತ್ತ. ರೋಡು ಎಡ್ಡೆ ಜಾನ್ ತೋಜುಂಡು. ಫುಲ್ ಆಫ್ ರೋಡ್ ಉಂಡ. ಓಯ್ ಓಕೆ ಕಾಂಕ್ರೀಟ್ ರೋಡ್ ಬತ್ತುಂಡು. ರಿಕ್ಷಾದ ಪೋಪುಜೆರತ್ತ. ಓಕೆ ಪೋಯ್ ಈ ಮೇಟ್ ನಮ್ಮ ರೈಲ್ವೆ ಟ್ರ್ಯಾಕ್ದ ಬರೀಟೇನೆ ಪೋವೊಂದುಲ್ಲ ಪ್ಯಾರಲಲ್ ಅದು. ಓಕೆ ಫ್ರೆಂಡ್ಸ್, ನಮ ಇತ್ತೆ ಪೋವೊಂದುಲ್ಲ. ರೋಡ್ ತೂನಗ ಬಾರಿ ಮಂಡೆ ಬೆಚ್ಚ ಆಪುಂಡು. ಅರಿಯಲ್ಡ್ ಬಾರಿ ಬಂಗ ತೋಜುಂಡು ಡೆರೋಪಿನ ರೋಡ್. ಚಿರತೆ ಪೋವೊಂದುಲ್ಲ ಓಡೆ ಪೂರ ದೆತ್ತುನ. ಅಂಚಿ ಪ್ಲೇಸ್ ಉಂಡೆ ತೂಪುನ ಇಲ್ವಾ? ಅಲ್ಲೇನಿಲ್ವಾ? ಅಷ್ಟೇನಾ? ಸರಿಪಲ್ಲ ವ್ಯೂ ಪಾಯಿಂಟ್ ಅಂತ ಇದೆ, ಕೆಳಗಡೆ ಹೋಗ್ಬೇಕಾ? ಅದೇ. ಸ್ವಾಮಿ Koragajja. In 600 meters, turn right. Koragajja road ಭಾರಿ ಡೇಂಜರ್. Turn right. Okay, ನಮ್ಮ ಫೈನಲಿ ವ್ಯೂ ಪಾಯಿಂಟ್ ಬತ್ತ. In 200 meters, wow, ಕಡೆಕ್ಲ ಬತ್ತಿನಕ್ಕೆ ಸಾರ್ತಕ ಏನೊಂದು ಬತ್ತತ. Okay. You have arrived. ತೂಲ ಫ್ರೆಂಡ್ಸ್, ಬತ್ತ ಇಂದುವೆ ವ್ಯೂ ಪಾಯಿಂಟ್, ಸರಿಪಲ್ಲ ವ್ಯೂ ಪಾಯಿಂಟ್. ಮಸ್ತ್ ಖುಷಿ ಆಂಡ್. ಹಾಯ್ ಫ್ರೆಂಡ್ಸ್, ನಮಿತ ಮುಲ್ಪ ಸರಿಪಲ್ಲಡುಲ್ಲ. ಮುಲ್ಪ ಏತೆಡ್ಡೆ ಪ್ಲೇಸ್ ಪಂಡ ಈತೆಡ್ಡೆ ಪ್ಲೇಸ್. ಅಲ್ಪ ಕೊನತದ ಪೂರ ಪ್ಲಾಸ್ಟಿಕ್ ಕೊನತ್ನೇನು ಪೂರ ಮೂಲೆ ಬುಡ್ದು ಪೋತೆರ್. ಐನ್ ಪ್ಲಾಸ್ಟಿಕ್ ಬಾಟ್ಲಿ ಏತ್ ಕಜವು. ಈತೆಡ್ಡೆ ಪ್ಲೇಸ್ನ್ ಹಾಳು ಮಂತ್ ಪಾಡ್ದೆರ್. ದಾಯಿಂಚ ಅನ್ಪೆರ ಗೊತ್ತಾಪುಜಿ. ಫುಲ್ ಪ್ಲಾಸ್ಟಿಕ್ ಬಾಟ್ಲ್ ಇಂದು ಇಪ್ಪುನೆ, ತಿಂಡಿದ ತೊಟ್ಟೆ. ಕೊನತ್ತಿನ ನಂಜಿ ಅಡಿಗೆ ಬ್ಯಾಗ್ ದಿಂಜ ಕೊನದಿಂದ ದಾನೆ. ಏತ ಪಂಡಲ ಆತೆ. ಓಕೆ ಫ್ರೆಂಡ್ಸ್, ನಮಿತ್ತೆ ಸರಿಪಲ್ಲ ವ್ಯೂ ಪಾಯಿಂಟ್ ನಿಕುಲು ಮಾತ ಇತ್ತೆ ಸರಿಪಲ್ಲ ವ್ಯೂ ಪಾಯಿಂಟ್ ಮಾತ ತೂಯರ್ ಮಾತೆರ್ಲ ಎಂಚ ಉಂಡು. ಎನ್ನ ಪಿರವುಡು ತೋಜುಂಡು ಮಸ್ತ್. ಇತ್ತೆ ಬರ್ಸ ಬತ್ತುದು ಪೋಯಿನ ಹತ್ರ just greenery, greenery, green full ಉಂಡು. ಅಂಚಿಡ್ ತೂಂಡ ಸುದೆ ತೋಜುಂಡು, ಎಂಕಲ್ನ ಊರುದ ಆಮೇತ ಸಂಕ ತೋಜುಂಡು. ಸೊ ನಮ್ಮ ಪಲ್ಲುಲ್ಲ ಮುಲ್ಪ, ಪಲ್ಲುನೊಟ್ಟಿಗೆ ಬರ್ತೀನಿ. ನಮ್ಮ ಮುಲ್ಪಡ್ದು ಅಗಪ್ಪನ ಪೊರ್ತು ಮತ್ತು ಇತ್ತೆ ಡೈರೆಕ್ಟ್ ಶೋರೂಮ್ ಕೊರ ಪಾರುಂಡು. ಸೊ ಶೋರೂಮ್ ಪೋದು ಅಲ್ತ ಸೀದ ಇಲ್ಲಡೆ. ಓಕೆ, ಈ ವಿಡಿಯೋಲ ನಿಕ್ಲೆ ಮಸ್ತ್ ಇಷ್ಟ ಆದಿಪ್ಪು ನಿನ್ನೆ. ಇಷ್ಟ ಆದಿತ್ತಿನ ಲೈಕ್ಸ್ ಕೊರ್ಲೆ, ವೀಡಿಯೋಸ್ ನಾಯಿನತ ಶೇರ್ ಮನ್ಪುಲೆ. ಈ ತುಳುನಾಡದ ಕಿನ್ಯ ಪ್ರತಿಭೆನ ನನ್ನಾತ್ ಮಿತ್ತ್ ಕೊನೆರ ಟ್ರೈ ಮನ್ಪುಲೆ, ವ್ಯೂಸ್ ಕೊರ್ಲೆ. ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಅವನ್ನ ಕ್ಲಿತ್ತನ್ನ ಸಬ್ಸ್ಕ್ರೈಬ್ ಮಂತೊನ್ನೆ, ಏರನ್ನ ನಿಕ್ಲ ಫ್ರೆಂಡ್ ನಕ್ಲಿಗೆ ಶೇರ್ ಮಂತೊನ್ನೆ. Okay friends, thank you, bye, take care. ನಾನೊಂಜಿ ವಿಡಿಯೋ ತಿಕ್ಕುಗ.